ಇಂಕ ಖಾಲಿ ಸುಸುರು ಕಡ್ಡಿ ಮಾತ್ರ ಬಿಡ್ತಾನತೆ ಬಂದನು. ಇಂದು ಬಾಂಬ್, ಆಟಮ್ ಬಾಂಬ್. ಓ ಅಟಮ್ ಬಾಂಬ್ ಚೂರ್ ಬನ್ನಿ. ಲಕ್ಷ್ಮಿ ಪಟಾಕಿ, ಮಾಲೆ ಪಟಾಕಿ, ಬೀಡಿ ಪಟಾಕಿ. ಮಾಲೆ ಪಟಾಕಿ ಬಿಡ ಪೋರು ಕೇಂಡ ಮಾತಾಡಿಗ್ಲಿ ಇಲ್ಲದ ಕೈ ತಗಿ. ಅಂದ್ರೆ ಈಗ ಫ್ಯಾನ್ಸಿ ಬಂದಿದೆ ಮೇಡಮ್ ನಮ್ಮ ಕಡೆ. ಹಾ. ಈಗ ಇಲ್ಲಿ ಇದೆ ಅಲ್ಲ, ಇಲ್ಲಿ. ಇದು ಒಂದ್ಸಲ ಶಾರ್ಟ್ ಆದ್ರೆ ಹಾ. I ತರ ಇದಾಗುತ್ತೆ. ಮಾಲ ಪಟಾಕಿ ಬೊಕ ದುರ್ಸು. ಓ ಹ್ಮ್. ಬೊಕ ಶಾರ್ಟ್. ಹಾ. ಬೊಕ ನೆಲಚಕ್ರ. Hi guys, welcome back to my YouTube channel. Guys, Deepavali ಬರೋದುಂಡು. ದೀಪಾವಳಿ ಪಣ್ಣ ಮಾತೆರೆಗ್ಲ ನಮಕ್ ಸ್ಪೆಷಲ್. ಐಕೋಸ್ಕರ ಯಾನ್ ಪಟಾಕಿ ಶಾಪಿಂಗ್ ಗುಂದು ಯಾನ್ ಈ ಸರ್ತಿ ಓಡೆ ಬೈದೆ ಪಂಡ Maya traders, Attur Vasudeva Prabhu shop, Lakshman commercial complex, Gollikatta Bazaar, Bandar in ಮ್ಯಾಂಗ್ಳೂರ್ಗ್ ಬೈದೆ. ಗೈಸ್, ಸ್ವಲ್ಪ ಮಸ್ತ್ ನಾಯ್ಸ್ ಇತ್ತು ಗಾಡಿದ ಮತ, ಐಕೋಸ್ಕರ ಯಾನ್ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ. ಗೈಸ್, ದಾದ ಪಂಡ ಮುಲ್ಪ ನಿಕ್ಲೆಗ್ ಹೋಲ್ಸೇಲ್ ಪ್ರೈಸ್ ಡೆ ಬ್ರಾಂಡೆಡ್ ಪಟಾಕಿ ಮಾತ ತಿಕ್ಕೊಂಡು. ನಿಕ್ಲು ಪಟಾಕಿ ಮಾರು ನಾಂಡ ಅಂಚನೆ ಇಲ್ಲಡೆ ದೀಪಾವಳಿಗ್ ಮಸ್ತ್ ಪಟಾಕಿ ಪೂರ ಕೊನೆಯರ್ ಇತ್ತುಂಡ ಮುಲ್ತು ಕೊನೊಲೆ. ದಯಪಂಡ ನಿಕ್ಲೆಗ್ ಮಸ್ತ್ ಕಮ್ಮಿಡ್ ತಿಕ್ಕೊಂಡು. ಅಂಚನೆ ಆಫರ್ಸ್ ಉಂಡು. ದಾದ ಆಫರ್ ಪಂಡ ಇಂದುವೆ 1 ತಾರೀಕರ್ದು 7 ತಾರೀಕು ಮುಟ್ಟ ಮೂಲು ಏರ್ ಮಾತ ನಿಕ್ಲು ಪಟಾಕಿ ಪೂರ ದೆತೊನ್ವರ ನಿಕ್ಲೆಗ್ 50% ಆಫರ್ ತಿಕ್ಕೊಂಡು. ಗೈಸ್, ದಾದ ಪಂಡ ಈ ಶಾಪು ಅಜ್ಪೋರ್ಷರ್ದ್ ಮಿತ್ತು ಒಂಜಿ ವಿಶ್ವಾಸವಾರ್ಹವಾಯಿನ ಹೋಲ್ಸೇಲ್ ಪಟಾಕಿ ಅಂಗಡಿ ಆದುಂಡು. ಅಂಚನೆ ಎವ್ರಿ 500 ಪಟಾಕಿ ಪರ್ಚೇಸ್ ಮಿತ್ತು ಕೂಪನ್ ಅಂಚನೆ ಸ್ಕ್ರಾಚ್ ಕಾರ್ಡ್ ಮಾತ ತಿಕ್ಕೊಂಡು. ಐತೊಟ್ಟಿಗೆ ನಿಕ್ಲೆಗ್ ಬಂಪರ್ ಪ್ರೈಸ್ ಆದ್ ಬೆಲೋನೋ ಕಾರ್, ದುಬೈ ಟ್ರಿಪ್ ಅಂಚನೆ ಥೈಲ್ಯಾಂಡ್ ಟ್ರಿಪ್ ಅಂಚನೆ ಗೋಲ್ಡ್ ನೆಕ್ಲೆಸ್ ತಿಕ್ಕುನಂಚಿನ ಅವಕಾಶಲ ಮುಲ್ಪುಂಡು. ಅಂಚನೆ ಜೋಕ್ಲೆಗ್ ಪಂದು ವಿಶೇಷವಾದ ಗಿಫ್ಟ್ಸ್ ಮಾತ ಕೊರ್ಪೇರು. ಐತೊಟ್ಟಿಗೆ ನಿಕ್ಲು ಗವರ್ಮೆಂಟ್ ಸ್ಟಾಫ್ ಇಜಿಂಡ ಡಿಫೆನ್ಸ್ ಪರ್ಸನ್ ಆದಿತ್ತುಂಡ ಪಿರ 10% ಎಕ್ಸ್ಟ್ರಾ ಆಫರ್ ಇಪ್ಪುಂಡು. ಗೈಸ್, ಓ ಮಾತ ಪಟಾಕಿ ಉಂಡು ಪಂದು ನಮ್ಮ ತೂವೊಂದು ಬರ್ಕ. ಐತೊಟ್ಟಿಗೆ ನಮ್ಮ ಜವನಿರು ಓ ಮಾತ ಪಟಾಕಿ ಉಡ್ಪೇರು ಇಂದು ಕೇನ್ಗ ಬಲೆ. ಮೊಲೆಲ್ಲ ತುಂಬ ಇದೆ ಪಟಾಕಿದೆ ತೊಂಡ್ರೆ ಈ ಸರ್ತಿ ದೀಪಾವಳಿ ಮಸ್ತ್ ವೆರೈಟಿ ಇದೆ ಪಟಾಕಿ ಮಾತ್ರ. ಉಲ ಬಿಡೋದು ಈ ಸರ್ತಿ. ಇದು ಪೂರ ಮಾಲೆ ಪಟಾಕಿ ಅದೇ ಎಂದು ಪೂರ. ಲಕ್ಷ್ಮಿ ಬಾಂಬ್. ಲಕ್ಷ್ಮಿ ಬಾಂಬ್. ಈಗ ಖಾಲಿ ಸುಸುರು ಕಡ್ಡಿ ಮಾತ್ರ ಬಿಡ್ತಾನತೆ ಬಂದನು. ಬೊಕ ಬೀಡಿ ಪಟಾಕಿ. ಅವು ಮಾಲೆ ಪಟಾಕಿ. ಒಂದು ಮಾಲೆ ಪಟಾಕಿ. ಹಾ, ಬೀಡಿ ಪಟಾಕಿ. ಇಂದು ದುರ್ಸಾ. ಹಾ, ಹೌದು. ಅವು ಪೂರ ಮಲ್ಟಿ ಶಾಟ್ಸ್ ಇತ್ತು. ಬಾಂಬು. ಬಾಂಬ್, ಇದು ಪೂರ ಬಾಂಬ್. ಇಂದು ಪೂರ ಬಾಂಬಾ? ಹಾ. ಈ ಸರ್ತಿ ಬಾಂಬ್ ಪಾಡ್. ಸೊ ಗೈಸ್, ಇಂದು ಬಾಂಬ್ಗೆ ಐಡ್ದು ಬೊಕ್ಕ ಮುಲ್ಪ ದುರ್ಸು ಉಂಡು. ಅಯೆಸ್ಟ್ ಇಂಕ ಮಾತ ದುರ್ಸೆ ಬಿಟ್ಕುನು. ಐಡ್ದು ಬೊಕ್ಕ ಇಂದು ಪನ್ನೆ ಇದು. ಅವು ಪೂರ ದುರ್ಸೆ. ಇದು ಫುಲ್ ಬೇತೆ ಬೇತೆ. ದುರ್ಸೆನಾ? ಹಾ, ಬೇತೆ ಬೇತೆ ಟೈಪ್. ಹಾ. ಸೈಜ್ ಬೇತೆ, ಮಲ್ಟಿ. ಸೊ ಬ್ರ್ಯಾಂಡ್ ಇಟ್ಲ ಉಂಡ ಬೇತೆ ಬೇತೆ ಬ್ರ್ಯಾಂಡ್? ಮಲ್ಟಿ ಬ್ರ್ಯಾಂಡ್ ಉಂಟು. ಬೇತೆ ಬೇತೆ ಬ್ರ್ಯಾಂಡ್ ತಿಕ್ಕುಂಡು. ಎಂಕ್ಲೆಗ್ ಒವು ಬೋಡು ಐನ್ ದೆತೊನೊಲಿ. ಪಂಡ ಮಾರುನಕ್ಲೆಗ್ ಮಾತ ಅಂಗಡಿಗ್ ಮಾತ ದೆತೊನೊಲಿ. ಮುಲ್ಪ ಬತ್ತ್ ನಿಕ್ಲೆಗ್ ಕಡಿಮೆಗ್ ತಿಕ್ಕುಂಡು. ನಿಕ್ಲ ಐನ್ ಬೊಕ್ಕ ಸೇಲ್ ಮಲ್ಪೊಲಿ. ಹೋಲ್ಸೇಲ್ ಪ್ರೈಸ್ ತಿಕ್ಕು. ಹಾ, ಹೋಲ್ಸೇಲ್. ಅವು? ಅವು ಪೂರ ಮಲ್ಟಿ ಶಾಟ್ ಮಿತ್ ಪೋದು ಸ್ಕೈ ಶಾಟ್ಸ್. ಹಾ ಹಾ ಮಿತ್ ಪೋದು ಕೂಡ ಉಂಡು ಫುಲ್ ಮಲ್ಟಿ ಕಲರ್, ಬೇತೆ ಬೇತೆ ಡಿಸೈನ್ ಪೂರ ಉಂಟು. ಅವು ಇಜ್ಜ ಉಚ್ಚುದ ಮಾತ್ರ? ಇಚ್ಚುದ ಮಾತ್ರ ಮೂಲ್ ದೀಪಿದಾರ್ನ ಉಂಡು ಅವಲ. ಉಂಡಾ? ಉಂಡು. ಬೇತೆ ಒಂದು ಸುಸುರು ಕಡ್ಡಿಯಾ? ಒಂದು ಪೂರ ಸುಸುರು ಕಡ್ಡಿ. ಈ ಸುಸುರು ಕಡ್ಡಿ ಮಸ್ತ್ ಎಡ್ಡೆ ಉಂಡು. ಎಂಕಲ್ ಅಲ್ಪ ಮಾತ ಎಡ್ಡೆದನ ತಿಕ್ಕುಜಿ. ಇದು ಮಾತ ಸುಸುರು ಕಡ್ಡಿಗೆ. ಬೇತೆ ಬೇತೆ ಸೈಜ್ ಉಂಟು ಸುಸುರು ಕಡ್ಡಿ. ಬೇತೆ ಬೇತೆ, ಹಾ, ಓಕೆ. ಎಲ್ಲಿ ಮಲ್ಲ? ಮಲ್ಲ, ಮೀಡಿಯಂ ಅಂತ. ಸೊ ಮಲ್ಲ ಅಂಡ ಪೊತ್ತೊಂದೆ ಕುಡೋಲಿ. ಸೊ ಮಾಡ್ಬೋದು. ಒಂದು ಚಾಟಿ. ಹಾ, ಚಾಟಿ ಇಂದಿಲನಾ? ಇಂದು ಪೂರ ಜೋಕ್ಲೆ ಬಿಡ್ತನದೆ. ಅಲ್ಲ. ಹಾ, ಜೋಕ್ಲೆ ಬಿಡ್ತನ. ಜೋಕ್ಲೆ ಮಾತ ಇಷ್ಟ. ಚಿಕ್ಕ ಪುಟ್ಟ ಜೋಕ್ಲೆ, ಚಿಕ್ಕ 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 ಚಿಕ್ಕ. ಹಾ, ಹಾ. ಜೋಕ್ಲೆ ಶೋಕ್ ಹಾಕೋದು. ಒಂದು ಜೋಕ್ಲಾಗೆ ಜೋಕ್ಲೆ ಬಿಡ್ತನ ಪಟಾಕಿ. ಒಂಜಿ ವಾರ ದುಂಬೆ ಸ್ಟಾರ್ಟ್ ಮನ್ಪೋರ ತನಿಕ್ಲು ಪಟಾಕಿ ಬಿಡ್ರೆ. ಕೆಲವೇರು ಮಾತ ಇಂಚ ಪಂಡ ಒಂಜಿ ಒನ್ ಮಂತ್ ಅರ್ಧ ಸ್ಯಾಲರಿ ಇಡು ಅರ್ಧ ಪಟಾಕಿ ದೆತೊನುವೆರ್. ನಿಕ್ಲೆಗಂತೆ ಮೂಲ್ ದೆತೊಂಡ ಚೂರು ಕಡಿಮೆ ತಿಕ್ಕೊಂಡು. ಹೋಲ್ಸೇಲ್ ಪ್ರೈಸ್. ಹೋಲ್ಸೇಲ್ ಪ್ರೈಸ್ ತಿಕ್ಕೊಂಡು ನಿಕ್ಲೆಗ್. ಕೆಲವು ಜನ ಪಟಾಕಿಗಿಂದ ದೀಪಾವಳಿ ದಪ್ಪಗ ಮಸ್ತ್ ಖರ್ಚು ಮನ್ಪೋರು. ಐಕ್ ಪನ್ಯಾನಿ ಡೆಬ್ಬಲೇನು. ಅದು ಅವನ ಒಂದೇ ಚಿಕ್ಕ ಪುಟ್ಟ. ಎಲ್ಲಿಯ? ಎಲ್ಲಿಯ ಬಾಲೆ? ಅವು ಮಲ್ಲ. ಒಂದು colour match box. Match box. Colour match box. ಒಂದು ಪೂರ ಫೌಂಟೇನ್. ಮಸ್ತ್ ನೀಟ್ ಆದಿತ್ತೇರು ನಿಕ್ಲೆಗ್ ದೆತೊನ್ನ ಅಂಡ ಮಸ್ತ್ ಈಸಿ ಉಂಡು ಮಾತ ದೆತೊನೊಲಿ. ಎಸಿ ಲ ಉಂಡು ಸೌಲಭ್ಯ. ಎಸಿ ಲ ಉಂಡು ಶೆಕೆ ಆಪುನಕ್ಲೆಗ್ ಆರಾಮ ಬಾತು ಶಾಪಿಂಗ್ ಮನ್ಪೊಲಿ. Sky sky shots, multi shots, 12 shots. Pencil. Pencil. ಅವು ಗಿಫ್ಟ್ ಬಾಕ್ಸ್. ಗಿಫ್ಟ್ ಬಾಕ್ಸ್ ಇಂದು ಗಿಫ್ಟ್ ಬಾಕ್ಸ್ ಗೆ ಒಂಜಿ ಪೋನ ಬತ್ತು ಹೇಳ್ಬೇಕು ಇಂದು. ಅವು ಫೌಂಟೈನ್ ಟಿನ್ ಟಿನ್ ಬಿಯರ್ ಪಂಡ್ ಪುದರ್ ಪ್ಯಾಕಿಂಗ್ can ಲೆಕ್ಕ ಉಪ್ಪುಂಡು ಅವು ಓಪನ್ ಮಂತ್ ಸೂಪರ್. ಹಾಂ. ಇನ್ನು ಫಸ್ಟ್ ಟೈಮ್ ಸೂಪರ್ ಸತ್ಯ ಸೂಪರ್ ಇಂದು. Bomb, atom bomb. ಓ ಅಟಮ್ ಬಾಂಬ್ ಇದು ಮಾತ್ರ ಇಂಚ ಇಲ್ಲಡೆ ಬಡತ್ತಿನ ಊರಿಗೆ ಏನು ಊರುಕ್ಕೆ. ಐಸ್ ಮುಲ್ತ ಸ್ಟಾಫ್ ಮಾತ ಒಲ್ಲೇರು ಆ ಕಡೆ ಪಾತೆ ಇರ್ಪಾಗ. ಹಾಯ್, ಈರು ಪಟಾಕಿ ಮಾತ ದೀಪಾವಳಿ ಕೊಡಪ್ಪರಲ್ಲ ಓ ಮಾತ ಕೊಡಪ್ಪ ಗೊತ್ತಿಜ್ಜಿ ಬಾಯ್ಸ್ ಪಟಾಕಿ ಓ ಮಾತ ಕೊಡಪ್ಪ ಇರೋದು ಕೊಡಪ್ಪಜ ಸತ್ಯ ದೀಪಾವಳಿ ಇಜ್ಜ ನಿಕ್ಲೆಗ್. ಓ ಓ ಮೈ ಗಾಡ್, ಇಂಕ್ಲ ಮಾತ ಕೊಡಿ ಕಾರ್ಡ್ ಇಪ್ಪೆ ದೀಪಾವಳಿ ಬಂದಾಗ ಈ ಪನ್ನಿ ಮುಲ್ಪ ಮುಲ್ಪ ಓ ಮಾತ ಪನ್ನಿ. ಮಸ್ತ್ ಐಟಮ್ ರಾಕೆಟ್, ಬೀಡಿ, ಫ್ಲವರ್ ಬಾಕ್ಸ್ ಬರ್ಸ. ಇಂಬೇರ್ ದಾದೆ ಇಂಬೇರಿಗೆ ಚೂರು ಪನ್ನೆವಿ ಈ ಸರ್ತಿ ಅಂಡಲ್ಲ ಪಟಾಕಿ ಬಿಡಾಕ್ಬಿಡಿ. ಹಾ ಇರ್ ಬನ್ನಿ. ಇನ್ನು ಇಲ್ಲ ಅಲ್ಪ ಇನ್ನ ಶೆಟ್ಟಿ ಅದು ನಂಗೆ ಗೊತ್ತಿಲ್ಲ ಏನ ಬ್ಲಾಗ್ ಫೀಲ್ ಓಕೆನಾ. ಹಾ ಬನ್ನಿ ಚೂರು ಚೂರು ಬನ್ನಿ. ಲಕ್ಷ್ಮಿ ಪಟಾಕಿ, ಮಾಲೆ ಪಟಾಕಿ, ಬೀಡಿ ಪಟಾಕಿ. ಮಾಲೆ ಪಟಾಕಿ ಬಿಡപ്പോರು ಕೇಂಡ ಮಾತೆಲಿಗ್ಲ ಇಲ್ಲದ ಕೈ ತಗಿ ಇರ್ ಕೂಡ ತಿಂಡ ಉಂಡು ಬಾಕಿದಕ್ಕೆ ಕೂಡ ಕೂಡ ಒಂಜಿ ವಾರ ಕೂಡ ಪೋರ್ ಗೊತ್ತು ನಿಂಕ್ ಬಾಯ್ಸ್ ಮಾತ ಒಂಜಿ ವಾರ ಪಟಾಕಿ ಬಿಡಪೇರು ಇಂಕು ನಲ್ಪ ಮಾತ ನಿಕ್ಲೆಂಚನ್ ಗೊತ್ತಿಜ್ಜಿ ಇಂಕ್ ಮೂಜಿ ದಿನ ಮಾತ್ರ ತುಳಸಿ ಪರ್ಪದ. ತುಳಸಿ ಬೊಕ್ಕ. ಅವು ಬೊಕ್ಕಂಡಲ ನಮಕ್ ಆತ್ನೆಟ್ ಇಪ್ಪುಡೆ ದೀಪಾವಳಿ ಒಂಜಿ ಪರ್ಬ ಬಂದು. ಓ ಇರ್ ಬನ್ನಿ ದೀಪ ಬೊಕ್ಕ ಮಾತ್ರ. ಪಟಾಕಿ ಬಾಂಬ್ ಅದು ಅವೇ ಪಟಾಕಿ. ಬಾಂಬ್. ಬಾಂಬ್. ಇರು ಅದು ಕೋಟಿಗೆ ಆಗ್ತುಂಡ ಆ ಪಲ್ಲೆ. ಮಾಲೆ ಪಟಾಕಿ, ಬಾಂಬ್, ಚಕ್ರ. ನೆಲ ಚಕ್ರ ಬಿಡು ಮರ ಪಂಡ ಇಲ್ಲ ಜೋಕುಲು ಮತ್ತೆ ಜೋಕುಲು ಮಾತ ಪಂಡ ಕೊಡ್ಪಾರ ಸುಸು ಕಟ್ಟಿ ಎಲ್ಲಿದೆ ಜೋಕುಲ ಮಲ್ಲೂರು ಅದು ನೆಲ ಚಕ್ರ ಬಿಡು ಅಂದೆ. ಹಾ ಹಾ thank you. ಹಾ ಇದು ಅವೇ ಬಂಡ ಅವೇ ಬಂಡೇನೆ ಬಂಡೇನೆ ಬೇತೆ ಮಾಲೆ ಪಟಾಕಿ. ವೆರೈಟಿ ವೆರೈಟಿ ಐಟಮ್. ಹಾ. ಇಲ್ಲೆಲ್ಲ ಮಾತ್ರ. ರೆಡಿ ಜನನಾ ಅಂದ ಅಕ್ಕ ಹೋಗ್ಬಿಟ್ಪೀರ ಅಕ್ಕ. ಅವ್ನು ಮಾತ್ರ ಮಾಡ್ತಿರ್ಲ ಬಿಟ್ಪದ ನಿಜ ಬಿಟ್ಪದ. ಇದು ಪಟಾಕಿ ಬಂಡ ಬೇಜಾರ ಅಂತ ಖುಷಿಟ್ ನೋಡಿ ದೀಪಾವಳಿ ನಮ್ಮೊಂಜಿ ಪರ್ಬ ಪಲ್ಲೆ ಜೋರ್ ಬಂಡೆ ಯಾಕೆ ಮತ್ತೆ ಜೋರ್ ಬಂಡೆ ಇಲ್ಲ ಅಂತ ಬನ್ನಿ. Okay, thank you thank you ಮಾತಾಡಿಲ್ಲ. ಹ್ಯಾಪಿ ದೀಪಾವಳಿ ಅಡ್ವಾನ್ಸ್ ಆಯ್ತು ಮಾತಾಡಕ್ಕೆ. ಈ ಕೊರಡಿತ್ತು ಹೆಂಗೆ ಏತು ದೂರ ಬೈದ ಗೊತ್ತುಂಟು ಗಾಯ್ಸ್. ಮಾತ ಪಟಾಕಿ ಬಿಡಪ್ಪು ಇರ್ತೀಯ ಫಸ್ಟ್ ಟೈಮ್ ಕೇಳಿ ಬಾಯ್ಸ್ ಇದಾವು ಮಾತ ಪಟಾಕಿ ಬಿಡಪ್ಪು ಇರಂದು ಇದು ಪಂಡೇರು ಹೆಂಗೊತ್ತಿ ಜೋ ಮಾತ ಬಿಡಪ್ಪು ಇರಂದು. ಸೊ ಇದು ಪಂಡ ಅಜ್ಪೋರ್ ತಿಂಚಿ ಮೂಲು ಉಂಡು ಅಂಗಡಿಯ ಅಂಗಡಿ ಉಂಡು ಮಸ್ತ್ ಇದು ಉಂಡು ಮಸ್ತ್ ಖುಷಿ ಆಂಡ್ ಇಂಚನೆ ಪಂಡ ಇಂಚ ಫಸ್ಟ್ ಇಂಚ ಇರೋದು ಬರ್ತೀನಿ. ಎನ್ನ ಅಜ್ಜಿಯರು ಸ್ಟಾರ್ಟ್ ಮಾಡ್ತಾರೆ. ಅಜ್ಜಿ ಸ್ಟಾರ್ಟ್ ಮಾಡಿ ಐದು ಇದು ಕಂಟಿನ್ಯೂ ಮಾಡಿ. ಏನೋ ಪಪ್ಪ. ಪಪ್ಪ ಬೇತೆ ಉಲ್ಪೆಲ್ಲ ಉಂಟಾ ಇಂದು ಶಾಪು? ಎಂಕಲ್ನ ಹೋಲ್ಸೇಲ್. ಆನ್ಲೈನ್ ಲ ಕೊರ್ಪರ್? ಆನ್ಲೈನ್ ಎಂಕಲ್ನ ವೆಬ್ಸೈಟ್ ಉಂಟು. ಎಂಕಲ್ ಗಿಫ್ಟ್ ಬಾಕ್ಸ್ ಪೂರ free throughout Mangalore city limits gift box free delivery ಮಾಡ್ತಾರೆ ದೀಪಾವಳಿ ಟೈಮ್. ಬೊಕ್ಕ ಇಂಚನೆ ಲೂಸ್ ಪಟಾಕಿ ಕೆತ್ತನ ಅಂದ ಮೂಲು ಬತ್ತು 50% ಆಫ್ ಉಂಡು ಫಸ್ಟ್ ಟು ಸೆವೆಂತ್. ಆ ಟೈಮ್ ಬರ್ತದೆ 50% ಆಫ್ ಫ್ಲಾಟ್ ಕೊಡ್ಪಾರ. ಸೊ ಅವಲ ಒಂಜಿ ಅಡ್ವಾಂಟೇಜ್. ಬೊಕ್ಕ ದೀಪಾವಳಿ ಟೈಮ್ ತುಳಸಿ ಪೂಜೆ ಟೈಮ್ ಮಸ್ತ್ ಜನ ಬರ್ತದೆ ಅದೊಂದು ಹೋಗ್ತಾರೆ. ಅಕ್ಲೆಗ್ ಎಡ್ಡೆ ಮೂಲು ವೆರೈಟಿ ಜಾಸ್ತಿ ಇರ್ತದೆ. ಬೇತೆ ಅಂಗಡಿ ಸ್ಟಾಲ್ ಪೂರ ಈತ್ ವೆರೈಟಿ ಇರ್ತದೆ. ಮೂಲು ಹೋಲ್ಸೇಲ್ ಪ್ರೈಸ್, ಹೋಲ್ಸೇಲ್ ಪ್ರೈಸ್ ಮಲ್ಲ ಅಂಗಡಿ ಮೂಲು ಬತ್ತು ಪೂರ ಗೆತ್ತುಂಡು ಹೋಲ್ಸೇಲ್ ಪ್ರೈಸ್ ಗೆತ್ತೊಂದು ಪೋಪೆ. ಬೊಕ್ಕ ಎಂಕ್ ಮುಲ್ಪಡ್ದೆ ಮಸ್ತ್ ಶಾಪ್ ನಕುಲ್ ಬತ್ತು ಎಂಕಲ್ನ ಗೆತ್ತೊಂದು ಪೋಪೆ. ಶಾಪ್ ದಕ್ ದೆತೊಂದು ಪೋಪೆರ್ ನಿಕ್ಲ. 1 ತಾರೀಕು 7 ತಾರೀಕು ಮುಟ್ಟ ಬಲೆ ದಯಪಂಡ ಆಫರ್ಸ್ ಉಂಡು. ಅವಲ 50% ಆಫರ್ಸ್ ಏಪಲ ನಮಕ್ ತಿಕ್ಕು ಜಾತಿ ಆಫರ್. ಮಾತೆರ್ಲ ಬಾಲೆ ಇಡೆಗ್. ಯಾನ್ ನಿಕ್ಲೆಗ್ ಲೊಕೇಶನ್ ಯಾನ್ ಮೆನ್ಷನ್ ಮಂತಿಪ್ಪ ಡಿಸ್ಕ್ರಿಪ್ಷನ್. ಅಂಚನೆ thank you so much. Thank you. ಎನ್ನ ಯೂಟ್ಯೂಬ್ ವಿಡಿಯೋಸ್ ತೂದು ಏನಂಡಲ್ಲ ತೂತಿಜಾರ ಓರಿಲ್ಲ ಇಜ್ಜಾ ಸತ್ಯತ ನಂಬಲ್ಯ ಅಂದ. ಓಕೆ, ಇನ್ಸ್ಟಾಡ್ಲ ಫಾಲೋ ಮನ್ಪ್ಲೆ. Thank you. ಯಾನ್ ಒಲ್ಪ ಬೋಂಡಲ ಅಂಚೆನೆ ಪೊನ್ನುಲ್ ಪಾತೆರ್ಚಿ ದಯ ಪಂಡ ಏನ ಮೋನ ಶೋಕ್ ಬರ್ಪುಚಿ ಮಲ್ಲೆಜ್ಜಿ ಪಾತೆರ್ಲ ಯಾನ್. ಈರು ಪಟಾಕಿ ಬಿಡ್ಪಾರು ಖಾಲಿ ಸುಸು ಕಡಿನ ಬೇಚದ ಇಲ್ಲಡ ಓಪಾತ ಪಟಾಕಿ ಬಿಡ್ಪಾರೆ ಅಂತ ಪನ್ಪೆನ. ಸುಸುಕಡಿ ಮಾತ್ರ ಮಾತ್ರ. ಬಿಡ್ಪಾರ ನೆಲ ಚಕ್ರ. ಈ ಜೌಪುರದಲ್ಲ. ಬಿಡ್ಪಾರೆ ಹೆಂಗ್ ಗೊತ್ತುಂಟು? ಸತ್ಯ ಪೋಡಿಗೆ ಜಾಸ್ತಿ. ಮಾತ ಪೋಡಿನೆ ಮಾರ ಪೊನ್ನುಲು ದಾಖಲು. ಬಾಯ್ಸ್ ಅದೇ ನಾವು ಪೋಡಿಗೆ. ನಮ್ಮ ಸ್ಟ್ರಾಂಗ್ ಗರ್ಲ್ಸ್ ದೇಪಲ ಸ್ಟ್ರಾಂಗ್. ಕನ್ನಡದಲ್ಲಿ ಫಸ್ಟ್ ಬಂದಿದ್ದು ಏರ್ ಕನ್ನಡ. Okay, ನಮಸ್ತೆ. ನಮಸ್ತೆ. ಹಾಯ್. ನೀವು ದೀಪಾವಳಿಗೆ ಯಾವುದೆಲ್ಲ ಪಟಾಕಿ? ನಾವು ಶಾರ್ಟ್ಸ್ ಹಚ್ತೀವಿ, single single double shot, double shot. ನೀವು ಎಲ್ಲಿಂದ ಬಂದದ್ದು? ನಾವು ಬಾಗಲಕೋಟೆ. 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 ನಾವು ಬಾಗಲಕೋಟೆ. ಹಾ, ಯಾವುದು ಪಟಾಕಿ ಬಿಡ್ತೀರಾ? ಹಚ್ತೀವಿ. ಬಿಸ್ಕಲ್. ಹಾ ಹಾ, ಸ್ವಲ್ಪ ಜೋರಿ. ಚಕ್ರ. ನೆಲ ಚಕ್ರ, ಓಕೆ. ಮತ್ತು ಶಾರ್ಟ್ಸ್. ಹೌದಾ? ನೀವು? ಇದು ಮಾಲಾ ಪಟಾಕಿ ಮತ್ತು ಒಳ್ಳೆ ಶಾರ್ಟ್ಸು ಓ, ಮತ್ತು ಸಿಂಗಲ್ ಶಾರ್ಟ್ಸು. ಮತ್ತು ಇದು ಇದು ಬರ್ಸ. ಮತ್ತು ಇದು ಬಿಸುಕಲ್ ಟೈಪ್ ಬರುತ್ತೆ. ಆ ಥರ. ನೀವು? ಮತ್ತೆ ಈ ಥರ ಜಾಸ್ತಿ ಬರುತ್ತೆ. ನಾವು ಲಕ್ಷ್ಮೀ ಪಟಾಕಿ, ಲಕ್ಷ್ಮೀ ಪಟಾಕಿ. ಲಕ್ಷ್ಮೀ ಪಟಾಕಿ. ಬಾಂಬು. ಬಾಂಬು? ಯಾವುದು bomb? Tiger bomb, tiger bomb. Tiger bomb. King bomb. ನೀವು? ಮಾಲೆ ಪಟಾಕಿ ಉಂಟು ಮೇಡಮ್. ಮತ್ತೆ ನಮ್ಮ ಕಡೆ ಬಾಗಲಕೋಟೆ ನೀವು? ಹಾ, ಬಾಗಲಕೋಟೆ. ಮತ್ತೆ ಅದು ನಮ್ಮ ಕಡೆ ಫ್ಯಾನ್ಸಿ ಉಂಟು. ಹಾ, ಬೇರೆ ಬೇರೆ ತರ ಫ್ಯಾನ್ಸಿ ಬಂದಿದೆ ಈ ಸಲ. ಹಾ, ಅದರಲ್ಲಿ ಮತ್ತೆ ಶಾರ್ಟ್ಸ್ ಅಲ್ಲಿ ಫ್ಯಾನ್ಸಿ ಬಂದಿದೆ. ಹಾ, ಒಂದ್ಸಲ ಹೋದ್ರೆ ಐದು ಶಾಪ್ನ ಬಗ್ಗೆ ಹೇಳಿ ಸ್ವಲ್ಪ, ಹೇಗೆ? ಶಾಪ್ ಬಗ್ಗೆ ಎಷ್ಟು ಅಂತಂದ್ರೆ ವರ್ಷ ಆಯ್ತು ಇಲ್ಲಿದ್ದು? ನಾವಿಲ್ಲಿ ನಾವು 5 ವರ್ಷ. ಆಯ್ತು, ಹೌದಾ? ಹಾ, ಆಯ್ತು, ಹೇಳಿ ಪಟಾಕಿ ಬಗ್ಗೆ. ಪಟಾಕಿ ಬಗ್ಗೆ ಅಂದ್ರೆ ಈಗ ಫ್ಯಾನ್ಸಿ ಬಂದಿದೆ ಮೇಡಮ್ ನಮ್ಮ ಕಡೆ. ಈಗ ಇಲ್ಲಿ ಇದೆ ಅಲ್ಲ. ಎಲ್ಲಿ? ಇದು ಒಂದ್ಸಲ ಶಾರ್ಟ್ ಆದ್ರೆ ಐದ್ ತರ ಇದಾಗುತ್ತೆ ಅದು. ಹೌದಾ? ಹೌದು. ಮತ್ತೆ ಅದರಲ್ಲಿ ಮತ್ತೆ ಅಲ್ಲಿ ಈ ತರ ಇಲ್ಲಿ ಒಂದು ಒಂದ್ಸಲ ಇದಾದ್ರೆ ಮೂರ್ ಸಲ ಆಗುತ್ತೆ ಅದು. ಹಾ, ಆ ತರ ಇದೆ. ಬೆಂಕಿ ಹಾಕಿ ಬೆಂಕಿ ಹಚ್ಚಬೇಕು ಫಸ್ಟ್. ಬೆಂಕಿ ಹಚ್ಚಬೇಕು. ಓಕೆ, ನೀವು? ಶಾರ್ಟ್ಸ್, ಚಿಕ್ಕ ಮಕ್ಕಳಿಗೆಲ್ಲ ಡ್ರೋನ್ಸ್ ಇದೆ. ಮಕ್ಕಳಿಗೆ? ಡ್ರೋನ್ ಎಲ್ಲ ಉಂಟು. ಎಲ್ಲ ಅವ್ರಿಗೆ ಕೂಡ. ಕೊಡಕ್ಕೆ. ಓಕೆ. ನಾವೆಲ್ಲ ಮಕ್ಕಳಿಗೆ ಗಿಫ್ಟ್ ಐಟಮ್ಸ್, ಗಿಫ್ಟ್ ಬಾಕ್ಸ್ ಅಂತ ಮಕ್ಕಳಿಗೆ ಸಪ್ರೇಟ್ ಇದೆ. ಅದು ತುಂಬಾ ಮಕ್ಕಳಿಗೆ ಅಂತಂದೇ ಮಾಡಿದ್ದು. ನೀವು ಮಕ್ಕಳಿಗೆ ಮಾತ್ರ ತಗೊಂಡು? ಮಕ್ಕಳಿಗೆ ಶಾರ್ಟ್ಸ್ ಮತ್ತು ಮಾಲಾ ಪಟಾಕಿ, ಸಿಂಗಲ್ ಶಾರ್ಟ್ಸ್, ಸಿಂಗಲ್ ಶಾರ್ಟ್ಸ್ ಮತ್ತು ಬಾಂಬು, ಲಕ್ಷ್ಮಿ ಕ್ರ್ಯಾಕರ್ಸ್ ಅಂತ ಎಲ್ಲ ಅಷ್ಟೇ. ಓಕೆ, thank you. ಚಂದ ಹೇಳಿದ್ರು ಇವರು. ಎಲ್ಲ ಬಾಗಲಕೋಟೆ? ಅಲ್ಲಿ ಪಕ್ಕ ಹಳ್ಳಿ ನಮ್ದು. ಹೌದಾ? ಗುಳದಿ ಊಟ. ಇವರೆಲ್ಲ ಊರಿನವರು, ನಮ್ಮ ಜವನೀರು. ಸೂಪರ್ವೈಸರ್. ಹಾಯ್, ನಮಸ್ತೆ. ಪಲ್ಲೆ ಚೂರು ಪಟಾಕಿ ಇಲ್ಲಡ್ ಬತ್ತ ಇಂಚ ಬಿಟ್ಪಾರು ಐಲ್ ಬೊಕ್ಕ ಮುಲ್ಪದ ಅದೊಂಡು. ಸರಿ, ಮಸ್ತ್ ಮಸ್ತ್ ವೆರೈಟಿ ಪಟಾಕಿ ಬೈದುಂಡೆ ಅಲ್ಲ. ಕುಡ್ಲೋಡ್ ಒಲ್ಪಲ ತಿಕ್ಕಂದ್ರೆ ಐಟಮ್ಸ್ ಮಾತ ಮುಲ್ಪ ತಿಕ್ಕನೆ ಅಂತಿ. ಮಸ್ತ್ ಮಸ್ತ್ ಫ್ಯಾನ್ಸಿ ಐಟಮ್ ಬೊಕ್ಕ ಜೋಕ್ಲಿಗೆ ಬೋಳೆನ ಐಟಮ್ಸ್ ಮಾತ. ಬೊಕ್ಕ ಇತ್ತದ ಗೌರ್ಮೆಂಟ್ ರೂಲ್ಸ್ ಬಂದ ಹಸಿರು ಪಟಾಕಿ ಮಾತ್ರ ಬುಡಡ್ ಬಂತು. ಸೊ ಅಂಚೆ ಮಾತ್ರ ಎಂಕ್ ಕರ್ಕೊಂಡು ಮುಲ್ಪ ಸೇಲ್ ಮಾಡ್ತಾ ಮಸ್ತ್ ಕುಡಿಯೋದು ಮಾತ್ರ ಇದಕ್ಕೆ ನಾಡೋದು ಅದನ್ನ ಮಾತ್ರ ಬರ್ತದೆ. ಇಲ್ಲಡೆ ಮಾತ ಎಂಚ ಇಲ್ಲಡೆ? ಇದಕ್ಕೆ ಮಾತ್ರ ಎಂಕ್ ಬಾರಿ ಜಾಗ್ರತೆ ಮಾತ ವಹಿಸೊಂದು ಮಾತ ಎಂತ ಪಟಾಕಿ. ಒಲ್ಪ ಇಲ್ಲಿ ಇದ್ನ? ಹೌದು. ಈಡು? ಪ್ರಾಪರ್ ಕುಡ್ಲ. ಕುಡ್ಲಡೆ. ಇಲ್ಲಡೆ ಇಲ್ಲೇ ಕುಡ್ಲನ? ಓ, ಇಲ್ಲಡೆ ಪಟಾಕಿ ಮಸ್ತ್ ಬುಡ್ಪುಡ. ಮತ್ತು ಫೆಸಿಲಿಟಿ ಫ್ರೀ ಹೋಮ್ ಡೆಲಿವರಿ ಕೂಡ ಮಾಡ್ತೀವಿ. ಹೋಮ್ ಡೆಲಿವರಿ, ಫ್ರೀ ಹೋಮ್ delivery ಮಲ್ಪೆಗೆ. ಬೊಕ್ಕ ಈ ಮಸ್ತ್ ಫ್ಲೇವರ್ ಒಂದು ವೆರೈಟಿ. ವೆರೈಟೀಸ್ ಮಸ್ತ್. ಬೊಕ್ಕ ಜೋಕುಲ ಐಟಮ್ಸ್ ಕೂಡ ಮಸ್ತ್. ಏನು ಜೋಕ್ಲಿ ಮಸ್ತ್ ವೆರೈಟಿ ಪಟಾಕಿ ಮಾತ್ರ ಉಂಟು. ಎಂಕಲ್ನ ವಿ ಟು ಬ್ರ್ಯಾಂಡ್ ಅಂತ, ಬ್ರ್ಯಾಂಡ್ ಇದ್ದ ಎಂಕಲ್ನ ಪಟಾಕಿ. ಬ್ರ್ಯಾಂಡ್. ಬಲೆ ಇಂಚಿ ಬಲೆ ಬಲೆ ಜಿ ಬಲೆ. 4 ವರ್ಷ. 4 ವರ್ಷನಾ? ಓಕೆ, ನೈಸ್. ಪನ್ನೆ, ಈ ಪಟಾಕಿ ಬುಟ್ಪರೆ ಇಲ್ಲ ಅದು? ಉಪ್ಪೆ ಮಾಲ ಪಟಾಕಿ, ಬೊಕ ದುರ್ಸು, ಓ ಹ್ಞೂ. ಬೊಕ ಶಾರ್ಟ್, ಬೊಕ ನೆಲಚಕ್ರ, ಪೂರ ಐಟಮ್. ಒಂದು ನೀರು ಮಸ್ತ್ ಹುಷಾರ್ಲೇರು ಮಾತ ಪಟಾಕಿ ಬುಟ್ಪೆರ್ಗೆ. ಅಂಗಡಿ ವೆರೈಟಿ ವೆರೈಟಿ ಮಸ್ತ್ ಬೈದಲು. ಹೋಯಿನ ವರ್ಷ ಇತ್ತಿಜ್ಜಿ, ಈ ಸಲ ಮಸ್ತ್ ಬೈದಲು. ಈ ಸರ್ತಿ ಡಿಫ್ರೆಂಟ್ ಆದ ಟ್ರೈ ಮಾಡ್ತಾರೆ. ಮಸ್ತ್ ಬೈದು, ಮಸ್ತ್ ವೆರೈಟಿ ವೆರೈಟಿ ಜೋಕುಲ್ನ ಪೂರ ಇಲ್ಲಿ ಜೋಕುಲ್ನ ಮಸ್ತ್ ಮಸ್ತ್ ಬೈದು. ಓ ಹಂಗೆ. ಓಕೆ, thank you sir. ಪಂಡ ಯಾರು ನಾಚಿಗೆ ಮಾಡ್ತಂದಿಲ್ಲ. ಮಾಯಟೆಡ್ ಸಂಸ್ಥೆ ಆಜಿ ಡಿಕೇಡ್ ಅಂಡ್ ಅಲ್ಪ ವರ್ಷ ಅಂಡು ಬೇರೆ ಬರ್ತದ್ದು. ಎಂಕ್ಲು ಮೇನ್ ಅದು ವಿ ಟು ಬ್ರ್ಯಾಂಡ್ ಪಟಾಕಿ ಮಾರ್ನು. ವಿ ಟು ಬ್ರ್ಯಾಂಡ್ ಮಾರ್ನ ದಾಯ ಪಂಡ ಆಕ್ಚುಲಿ ಬ್ರ್ಯಾಂಡೆಡ್ ಕ್ವಾಲಿಟಿ. ವಿ ಟು ಪಂಡ ಕ್ವಾಲಿಟಿ. ಕ್ವಾಲಿಟಿ ನಮ್ಮ ಫೋಕಸ್ ಆಗಿ ಮಲ್ಪುನ ಪಂಡ ನಮ್ಮ ಪಟಾಕಿ ಜೋಕ್ಲು ಪೂರ ಪುಡಪವನು ಸೇಫ್ಟಿ ನೆಟ್ ಇಂಪಾರ್ಟೆಂಟ್ ಅಂದು ನಮ್ಮ ಸೆಲೆಬ್ರೇಟ್ ಮಲ್ಪದು. ದೀಪಾವಳಿ ಒಂಜಿ ಎಡ್ಡೆಡ್ ಆವಡ ಆಂಡ ಸೆಲೆಬ್ರೇಷನ್ ಹ್ಯಾಪಿನೆಸ್ ಆವಡು. ಅಪಗ ಪ್ರಾಡಕ್ಟ್ ಕ್ವಾಲಿಟಿ ಮೇನ್ ಇಂಪಾರ್ಟೆಂಟ್. ಓಲಾಂಡ ಅಪಗನೆ ಜೋಕಲ್ನ ಕೈಟು ಬಸ್ ಸ್ಟ್ಯಾಂಡ್ ಪುಡಾಂಡ ಉಪರ ಹಾಸ್ಪಿಟ್ಲ್ ಗಿಸ್ಪಿಟ್ಲ್ ಅವಾಂಡ ಪಕ್ಕ ಪುದರ್ಲ ಆಳಾಪುಣ ಎಂಕ್ಲ ಪ್ಲಸ್ ಅಕ್ಲೆಗ್ಲ ಒಂಜಿ ಸೆಲೆಬ್ರೇಷನ್ ಬಕ್ಕ ನನ್ನ ಮಲ್ಪುಜೇರ. ಅದಕ್ಕೋಸ್ಕರ ನಮ್ಮ ಸೇಫ್ಟಿ ಇಂಪಾರ್ಟೆನ್ಸ್ ಜಾಸ್ತಿ ಕೊರ್ಪುನು. ಐಕ್ ನಮ್ಮ ವಿ ಟು ಪಟಾಕಿ, ವಿ ಟು ಬ್ರ್ಯಾಂಡೇ ಜಾಸ್ತಿ ನಮ್ಮ ಫೋಕಸ್ ಮಲ್ಪುನು. ಬ್ರ್ಯಾಂಡೆಡ್ ಏಪಲ ಮಾರ್ಜಿನ್ ಕಮ್ಮಿ ಆಂಡಲ ನಮ್ಮ ಬ್ರ್ಯಾಂಡೆಡ್ ಪಂಡ ಕ್ವಾಲಿಟಿ ಒಂಜಿ. ಬೊಕ್ಕ ನಮ್ಮ ಜನಕ್ಲೆಗ್ ಮಸ್ತ್ ಖುಷಿ ಆವಡು. ವಿ ಟು ಬ್ರ್ಯಾಂಡ್ ಗೆತ್ತೊಂದು ಗಿಡ ಗಿಡ ಬತ್ತಿನೆಕ್ಕೋಸ್ಕರ ನಮ್ಮ ಸ್ಕ್ರಾಚ್ ಕಾರ್ಡ್ ಒಂದು ತಿಂಗಳ ಉಂಡು. ಪ್ರತಿ 500 ರೂಪಾಯಿ ಪಟಾಕಿಗೆ ಸ್ಕ್ರಾಚ್ ತಿಕ್ಕೊಂಡು ಐಟ್ ಬಂಪರ್ ಪ್ರೈಸ್ ಬಲೋನ ಕಾರ್ ಉಂಡು, ಥೈಲ್ಯಾಂಡ್ ಟ್ರಿಪ್ ಉಂಡು, ಬೊಕ್ಕ ಮೊಬೈಲ್ ಫೋನ್ಸ್ ಉಂಡು. ಬೊಕ್ಕ 40,000 ರೂಪಾಯಿದ ಐಟಮ್ ಗೆತ್ತೊಂಡ ಒಂಜಿ ಏರ್ಪಾಡ್ಸ್ ಫ್ರೀ ಉಂಡು, ಸೆಕೆಂಡ್ ಜನರೇಷನ್ the latest. So ಅಂಚಿನ ಮಸ್ತ್ ನಮ್ಮ ಸ್ಕೀಮ್ ಮಲ್ಪ. ಸೊ ಇನ್ ಶಾರ್ಟ್, ದೀಪಾವಳಿ ಎಡ್ಡೆಡ್ ಆವಡು, ಜನಕ್ಲೆಗ್ ಪೂರ ಶುಭ ಹಾರೈಸಿದ್ದು ಒಂದೊಂಜಿ ನಮ್ಮ ಫೆಸ್ಟಿವಲ್ ಅನ್ನು ಗ್ರ್ಯಾಂಡ್ ಸಕ್ಸಸ್ ಆವಡು ಒಂದು ಒಂಜಿ ವಿಶ್ ಮಾಡ್ತೇವೆ. Thank you guys. ಎಂಕಲ್ ಪಟಾಕಿ ಮಾತ ದೆತೊಂದು ಇಲ್ಲಡೆ ಪೋಂದುಲ್ಲ. ದೊಡ್ಡ ಬ್ರ್ಯಾಂಡೆಡ್ ಪಟಾಕಿ ಮತ್ತು ಎಡ್ಡೆ ಪಟಾಕಿ ಉಂಡು. ಯಾನ್ ತೂತಿ ನಾನು ಎಂಕ್ಲಲ್ಪ ಮಾತ ಇತ್ತು ಎಡ್ಡೆ ಪಟಾಕಿ ತಿಕ್ಕು ನಾನು ಇಚ್ಚಿ. ನಿಕ್ಲೆಗ್ ಎಂಕ್ಲೆ ಪಟಾಕಿ ಮಾತ ಅವು ದೀಪಾವಳಿಗೆ ಬುಡ್ಪುನು, ಇತ್ತೇನೆ ಬುಡ್ಪುಜ. ಒಂದು ಒಲ್ಪ ಪಂಡ ಏನಕ್ಲೆ ಪನ್ನಡ ಅಂಡ ಎಂಕ್ಲೆ ಇತ್ತೆ ನೆಟೆ ರಿಕ್ಷಾಡ್ ಪೋಡು ಸ್ಟೇಟ್ ಬ್ಯಾಂಕ್ ಅಂತ. ಸ್ವಲ್ಪ ಮಸ್ತ್ ನಾಯ್ಸ್ ಮಾರೆ. ನಿಖಿಲ ಬಲೆ ದಾದಾಂಡಲ ಡೌಟ್ ಇತ್ತು ನಿಂಗೆ ಮೆಸೇಜ್ ಪಾಡಲಿ. ಹೋಲ್ಸೇಲ್ಡ್ ಮಾರ್ರೆ, ಸಾರಿ, ಹೋಲ್ಸೇಲ್ಡ್ ತಿಕ್ಕೊಂಡು ನಿಕ್ಲೈನ್ ಅಂಗಡಿ ಇಟ್ಕೊಂಡು ಮಾರು.